ಒಂಜಿ ಪತ್ತೊತ್ತು ಅಕ್ಷರನು ಒರೋನೆ ಕಲ್ಪುನ ಆತ್ ನಂಗೆ ಕೆಪಾಸಿಟಿ ನಮ್ಮ ಮೈಂಡ್ ಗುಂಡು. ಅವತ್ತಂದ್ರೆ ನಮ್ಮ ಇಮೇಜಿನ ತೂದು ಕಲ್ಪನ, ಅಕ್ಷರ ತೂದು ಕಲ್ಪನ. ಅಂಚಾದ್ ನಂಗೆ ಇಮೇಜ್ ನೆನಪುದಿರಂಡ ನಂಗೆ ಆರಾಮಡು ಬರ್ಪುಂಡು. ಐರ್ ದುಂಬು ನಮ್ಮ ಐಕ್ ನಮ್ಮ ಪೆಗ್ಗಿಂಗ್ ವರ್ಡ್ ಇಂಜಿನ ಕೊರ್ತಾ, ಮ್ಯಾಚಿಂಗ್ ಇಮೇಜಿಗೆ ಇಂಜಿನ ಕೊರ್ತಾ ಅಂದ್ರೆ ನಮ್ಮ ಓದುಗ. ಕ ಕರ, ಖ ಖ ಖಡ್ಗ, ಗ ಗರ್ಗಸ್, ಘ ಗಂಟೆ, ങ ങ ಕನ್ನಡದ ಜ್ಞಾನ ಇಪ್ಪುಂಡು. ಚ ಚಂಬು, ಛ ಚಕ್ಕುಲಿ, ಜ ಜಡೆ, ಝ ಝರಿ, ಞ. ಓಕೆ, ಒಂದು ಮೂಜಿ ಸೆಟ್ ನಮ್ಮ ಇತ್ತೆ ಇಡೀ ಅವರ್ಗೀಯ ವ್ಯಂಜನ ನಮ್ಮ ಆರಾಮಾದ ಕಲ್ಪೊಲಿ. ಸೂರ್ಯದ ತೂಕ ಇತ್ತೆ ನಮ್ಮ ಅಕ್ಷರನ ಎಂಚ ಮ್ಯಾಪ್ ಮನ್ಪೊಡು ಒಂದು ಒಂದು ಇತ್ತೆ ಒಂಜಿ ಇಮೇಜ್ ನಮ್ಮ ಕಣ್ಣು ಎದುರು ಬರೋಡು. ಈತ್ ಇಮೇಜ್ ನಂಗೆ ಒರೋನೆ ಮೆಮೊರಿಗೆ ಪೋಡು. ಓಕೆ, ಗಮನವೇದು ಚಿತ್ರ ತುಲೆ. ಕಾ ನಮ್ಮ ಕರ, ಆ ಕರೆಕ್ಟ್ ನಮ್ಮ ಕಾನ್ ಎಂಚ ದೀತ, ಅವು ಇಂಪಾರ್ಟೆಂಟ್. ಕಾನ್ ಎಂಚ ದೀತ, ಕಾ ಆ ಜಾಯಿಂಟ್ the position ಮುಲ್ಪ ಬರ್ಪುಂಡು, ಎಂಡ್ the point ಮುಲ್ಪ ಬರ್ಪುಂಡು. ಐನ್ ನಮ್ಮ ಕರನ್ ಇಮೇಜ್ ಮಂತದ ನಿಗಲ ಗಾಲಿಡ್ ಬರೆಯೋಡು. ಕ ಖಡ್ಗ, ಖಡ್ಗದ ಹಿಡಿ, ಆ ಹಿಡಿಟೆ ನಮ್ಮ ಈ ಖಡ್ಗ ಉಂಡು ಬರೀಲಿ. ಖಡ್ಗ, ಖ ಖ ಘ ಗರ್ಗಸ. ಈ ಗರ್ಗಸದ ಮುಳ್ಳು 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 ಮುಳ್ಳುನು ಗಾದ ರೂಪಡು ಬರೋಡು. ಸ್ಟಾರ್ಟಿಂಗ್ ಮಿತ್ತದ ಬರ್ಪುಂಡು, ಸ್ಟಾರ್ಟಿಂಗ್ ತಿರ್ತದ ಮಿತ್ತಿರ್ದು ಈ ಎಂಡ್ ಮಿತ್ತು ಬರ್ಪುಣತ ಅಂಚ ಮಿತ್ತದ ಇಂಚ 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 ಎಲ್ಲ ಎಲ್ಲ ಮುಳ್ಳು ಗರ್ಗಸ್ತ. ಓಕೆ, ಗ ಗ ಫಾರ್ ಗರ್ಗಸ್. ಘ ಘಂಟೆ, ಘಂಟೆ ಟೈನ್ ಟೈನ್ ಗಂಟೆ ಉಳ್ಳತೆ ಏನು ಉಲ್ಟ ಬಂತನ ನಮ್ಮ ಗಂಟೆದ ಶೇಪ್ ಬರ್ಪುಂಡು. ಘ ങ ങ ಕ ಕ ಗ ಗ ങ ನಮ್ಮ ಕನ್ನಡದ ಅಂಗಾಡೆ, ಕನ್ನಡದ ಅಂಗಾಡೆ ತುರ್ತಂಗಾಣ ಬರೆಯೋಡು ಬಿತ್ತು. ಎಂಚ ಬರೆಯೋಲಿ? ಮುಲ್ಪತುಲಿ ಈ ಪೊಸಿಷನ್ ಇಂಚ ಬರ್ಪುಂಡು. ನೆಕ್ ರೌಂಡ್ ಹಾಕದರ್ನ ಮುಲ್ಪಂಜಿ ಈ ಪಾಯಿಂಟ್ ಬರ್ತದೆ ಉದ್ದದ ಐನು ಇಂಚ ಒಯ್ಪುನ. ಕನ್ನಡದ ಅಂಗಾತುಲಿ ಐನೆ ಉದ್ದ ಒಯ್ಪುನ ങ. ಓಕೆ, ಕ ಕ ಗ ಗ ങ ಐನು ಕಲ್ತ. ಕರ ಖಡ್ಗ ಗರ್ಗಸ್ ಘಂಟೆ ങ. ಚಾಗೆ ಚಂಬು, ಚಂಬು ಇಂಚ ತುಲೆ ಚಾಗ್ ಚಂಬು, ಚಂಬುದುಲೆ ಚಾದಿಲೆ. ಓಕೆ, ಚಂಬು. ಛ ಚಕ್ಕುಲಿ, ಚಕ್ಕುಲಿ ಚಾದೊಟ್ಟಿಗೆ ಚಕ್ಕುಲಿ. ಜ ಜಡೆ, ಜಡೆ ತುಲೆ ಮುಲ್ಪದ ಈ ಪಾಯಿಂಟ್ ಜಡೆತ ಪಾಯಿಂಟ್ ತುಲೆ. ಈ ಪಾಯಿಂಟ್ ನಿಗ್ಲೆ ನೀವು ಕಪ್ಪುದ ಪಾಯಿಂಟ್ ನೆಪ್ಪು ನೋಡು. ಅಂಚನೆ ಮಿತ್ ಈ ಪೊಸಿಷನ್ ಮುಲ್ಪ ಬದ್ಕಳೆದ ತರಕ್ ಬದ್ಕಳೆ ಬರ್ಪುಂಡು ಆ ಪೊಸಿಷನ್, ಅದಕ್ಕೆ ಜಡೆ ಬರ್ಪುಂಡು. ಓಕೆ, ಇಂಚ ಜ ಒಂದು ಮೋಸ್ಟ್ ಕನ್ಫ್ಯೂಸಿಂಗ್ ವರ್ಡ್. ನಿಗ್ಲೆ ಅಭ್ಯಾಸ ಉಂಟು ಇಂಚನೆ ಈ ಪಾಯಿಂಟ್ ಪಾಯಿಂಟ್ ನಿಗಲ್ ತೂರೋಡು. ಆ ಪಾಯಿಂಟ್ ತೂಕ ಒಂಜಿ ಬದುಕಲೆ ಬರ್ಪುಂಡು, ಅದಕ್ಕ ಇಂಚ ಬರ್ಪುಂಡು. ಜ ಝ ಝರಿ, ಝರಿ ಫಸ್ಟ್ the ಕಲ್ಲು ಅವು ನೀರು ಈ ಬೂರ್ನ ಶೇಪ್ ಇಂಚ ಬತ್ ಇಂಚ ಕಲ್ಲು ಕಂಡ ಇಂಚ ಬೂರ್ದು ಉಳಾಯ್ ಸೇರ್ದು ಪಿರ ಗುಳ್ಳಲಕ್ಕದು ಮಿತ್ರಟ್ಟುಂಡು. ಓಕೆ, ಇಂದು ಜ ಮುಲ್ಪ ತೂಲೆ ಈ ಪೊಸಿಷನ್ ಪೂರ ನಿಗ್ಲು ಉಲ್ಟಾ ಸುರುಳಿ ಹಾಕೊಡು ಮುಲ್ಪ ಒಂಜಿ ಮಿತ್ ಜ ಬುಕ್ಕ ಣ ಸಾರಿ ಚ ಚ ಜ ಜ ಞ ಞ. ಇಂದು ನಮ್ಮ ಕನ್ನಡದ ಜ್ಞಾನೇ ನಿಗಲು ಇಂಚ ಬರೆಯೋಡು. ಈ ಮಿತ್ ಈ ಈ ಪೊಸಿಷನ್ ಮಿತ್ ಬರ್ಪುಂಡು ತುಲೆ. ಈ ತೀರ್ಥದ ಜಾಸ್ತಿ ತೀರ್ಥ ಬರ್ಪುಂಡು. ಕನ್ನಡದ ಅಂಗಾಡು ಞಾಡು ಅಲ್ಪ ತೀರ್ಥ ಬರ್ಪುಂಡು. ಇಂಜಿನ ಅಂಚನೆ ಬರ್ಪುಂಡು ಊರಿನ ಪೂರ ಪಂಡ ತೀರ್ಥದ ಮಿತ್ ಬರ್ತದೆ. ಈ ಜ್ಞಾನ ಬಡಿತ ಜಾಸ್ತಿ ಬರ್ತದೆ, ಇಂಚ ಬೀಳ ಬರ್ಪುಂಡು. ಓಕೆ, ಇತ್ತ ನಮ್ಮ ಪತ್ತು ಅಕ್ಷರ ನೋರೋಣಿ ನಮ್ಮ ಮಂಡೇಡು ಕಲ್ತ. ಓಕೆ, ಇದು ಸುರುದು ನಿಂಗೆ ನೇಪನ್ಪುಲೆ. ಕಾ ಬರಿಲೆ, ಕ ಕಣ್ಣು ಮುಚ್ಚಿದು ಕರ ಆ ಕರ. ಖ ಖಡ್ಗ, ಖಡ್ಗದ ಹಿಡಿಕೆ ನಾವು ಬರೆ. ಗ ಗರ್ಗಸ್, ಘ ಗಂಟೆನ ಉಲ್ಟ ಮಂತನ ಘ ಆಪುಂಡು. ಇಂದು ಗಂಟೆನ ಉಲ್ಟ ಮಂತನ ಘ ಓ ಗ ങ. ಕನ್ನದ ങ ಬರಲೆ, ಐಟ್ ನಮ್ಮ ങಾನು ಬರಲಿ. ಛ ಚಂಬು, ಚಂಬು ಮುಲ್ಪ ಚಂಬುಡು ನೀರು ಬೂರ್ಲು ಶಾರ್ಪ್ ಎಜ್ಜ್ ಚಂಬು. ಛ ಚೆಂಬುಡು ಸೈಡ್ ಚಕ್ಕುಲಿ. ಜ ಕಪ್ಪುದ ಪಾಯಿಂಟ್, ಜಡೆ ಮಂಡೆದ ಬದುಕಲದ ಪಾಯಿಂಟ್ ತಿರ್ತು ಬತ್ತದು ಜಡೆ ಉದ್ದ ಪೋಪುಂಡು. ಜ. ಝರಿ, ಬಂಡೆ ಕಲ್ಲು ಆಯ್ತಾ, ನೀರು ಉಳಾಯ್ಬೋದು. ಒಂಜಿ ಎಲ್ಯ ಸುರುಳಿ ಹಾಕದು ಮಿತ್ತು ಪೋದು ಪಿರೊಂಜಿ ಸುರುಳಿ ಹಾಕೊಂಡು. ಝ, ಝ. ಞ, ಞ. ಕನ್ನಡದ ಞ ಇಂಚ ಬರೆಯರೆ, ಇಟ್ಟೆ ಬರೆಯರೆ. ಞ ತಿರ್ತು ಬಾಯ್ದು ಮಿತ್ತು ಬೋದು, ಮಸ್ತ್ ಮಲ್ಲ ಬೀಲ ಬಾಯ್ತದೆ ಞ. ಓಕೆ, ನನ್ನ ಸುರುದ ಬಂದ್ರೆ ಖ. ಖ ಬರಲೆ. ಖ, ಖ, ಗ, ಘ, ങ, ಛ ಚಂಬು, ಛ ಚಕ್ಕುಲಿ, ಜ ಜಡೆ ಕಪ್ಪದ ಪಾಯಿಂಟ್ ಬದುಕಳೆ, ಜ, ಝ ಝರಿ ಕಲ್ಲು ನೀರು ಉರುಳು, ಝ. ಞ, ಞ. ಕನ್ನಡದ ಞ ಬರೆಯರೆ ತಿರ್ತದ ಮಿತ್ವತ್ತನು ನಡುಟು ಒಂಜಿ ಮಿಡ್ಲ್ ಜತ್ತುಂಡು, ಪಿರ ಅಂಚನೆ ಪೋಂಡು, ಪಿರ ಅಡೀಟ್ ಹೋಯ್ತಾರೆ ಞ. ಓಕೆ, ನಮ್ಮ ಇತ್ತ ಈತನ ಕಲ್ತ ನಿಗಲಿನ ಈತನ ಪರ್ಫೆಕ್ಟ್ ಅಂತಂದು ದುಂಬು ಪೋಡು. ಓಕೆ, ಈಸಿ ಉಂಡು ಕಲ್ಪರ, ನಮ್ಮ ಮೈಂಡ್ಗೆ ನೆನಪಾಪುಂಡು. ಓಕೆ.